Maestro Productions presents in association with Namma TV, Hems Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, TopPipo.com, co-sponsored by Maestro Interior, Ace Promoters and Developers, Merger Soda, Aruna Masala, Mkar.com, Sun Premium Refined Sunflower Oil, Associate Sponsor, Replica Hair Replacement, Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Physio Mall, Costume Partner Off Limits, Web Partner NewsKarnataka.com. ನೀವು ನೋಡ್ತಾ ಇರುವಂತದ್ದು ಕರಾವಳಿ ಕರ್ನಾಟಕದ number one channel, the pulse of coastal Karnataka, ಅಂದ್ರೆ ನಮ್ಮ TV. And ನಾನು ನಿಮ್ಮೆಲ್ಲರ ಪ್ರೀತಿಯ ನಿಮ್ಮ ಮನೆ ಹುಡುಗ ನಿಕ್ಲೆ ನಾನೇ ಮೋಕ್ಯದ ಜವನೆ ದೀಕ್ಷಿತ್ ಶೆಟ್ಟಿ. ಎಸ್ ವೀಕ್ಷಕರೇ, ನಾವು ಏನೇ ಒಂದು ಕೆಲಸ ಮಾಡಬೇಕಾಗಿದ್ರು ಕೂಡ ಆ ಕೆಲಸಕ್ಕೆ ಖಂಡಿತವಾಗ್ಲೂ ನಮಗೆ ತುಂಬಾ ಡೇರಿಂಗ್ ಅನ್ನೋದು ಅಗತ್ಯವಾಗಿರುತ್ತೆ. ಹಾಗೆಯೇ ಸ್ಪೆಷಲಿ ಡ್ಯಾನ್ಸಿಗಂತೂ ಡೇರಿಂಗ್ ಇರಲೇಬೇಕಲ್ವಾ? ಎಸ್, ನಮ್ಮ Maestro Production in association with Namma TV presents Dare to Dance. ಖಂಡಿತ ಈ ಒಂದು ಅದ್ಭುತವಾಗಿರುವಂತಹ biggest group dance reality show ಶುರುವಾಗ್ತಾ ಇದೆ. ಆ್ಯಂಡ್ ಮತ್ತೊಂದು ವಿಚಾರ ಏನಪ್ಪಾ ಅಂತ ಹೇಳಿದ್ರೆ, ಇಷ್ಟ ತನಕ ನಾವು inter college competition ಆಗಿರ್ಬೋದು, ಸೋಲೋ ಡ್ಯಾನ್ಸ್, ಆ ಥರದ್ದೆಲ್ಲ ನೋಡ್ತಾ ಇದ್ವಿ. ಇವಾಗ ಅಂತೂ ಖಂಡಿತವಾಗ್ಲೂ ಮೊದಲ ಬಾರಿಗೆ open to all dance competition ನಡೀತಾ ಇದೆ. ಸೊ ಖಂಡಿತವಾಗ್ಲೂ the biggest group dance reality show ತಮ್ಮ ಮುಂದೆ ನಮ್ಮ ಟಿವಿಲಿ ಬರ್ತಾ ಇದೆ. चाहे खुशियाँ हो या गम, चलो दुनिया बुला दे हम. खुल के है जीना अब धूमधाम से. चलो आओ नच के दिखा, नच नच के सबको हिला. बनना है एक पहचान, कर दे फैसला. Here we go. Audition round ಇವಾಗಲೇ ಶುರುವಾಗಿದೆ. ಸೊ ಎಲ್ಲ ಕಂಟೆಸ್ಟೆಂಟ್ಸ್ ಕೂಡ ಆ ಕಡೆ ಈ ಕಡೆ ಅಂತ ಸ್ವಲ್ಪ ಗಾಬರಿಯಲ್ಲಿದ್ದಾರೆ, ಇನ್ನು ಸ್ವಲ್ಪ ಬಿಂದಸ್ ಆಗಿ ಹಾರಾಡ್ತಾ ಇದ್ದಾರೆ, ಇನ್ನು ಸ್ವಲ್ಪ ಪ್ರಾಕ್ಟೀಸ್ ಮಾಡ್ತಾನೆ ಇದ್ದಾರೆ. ಸೊ ತುಂಬಾನೇ ಕಷ್ಟ ಕೂಡ ಪಡ್ತಾ ಇದ್ದಾರೆ. ಸೊ ಬನ್ನಿ, ಅವ್ರ ಕಡೆ ಹೋಗೋಣ. ಹೆಜ್ಜೆ ಮೇಲೆ ಹೆಜ್ಜೆ ಹಾಕ್ತಾ ಗೆಜ್ಜೆ ಕಟ್ಕೊಂಡು ಯಾವ ರೀತಿ ಕುಣಿತಾರೆ ಅದನ್ನು ಕೂಡ ನೋಡೋಣ. ಬನ್ನಿ, ಕರ್ಕೊಂಡು ಹೋಗ್ತೀನಿ. Hi guys. Okay, energy ಇದೆ. ಓಕೆ, ಇವಾಗ ನೀವೇ. ಓಕೆ, ಫೈನ್. ತಮ್ಮ ಹೆಸರು? ನವೀನ್ ಕುಮಾರ್. ನವೀನ್ ಕುಮಾರ್, ಓಕೆ. ಯಾವ ಕಡೆಯಿಂದ ಬಂದಿದ್ದೀರಿ? ಯಾವ ಪ್ಲೇಸಿಂದ? ಕಿನ್ನಿಗೋಳಿಯಿಂದ. ಕಿನ್ನಿಗೋಳಿಯಿಂದ, ಓಕೆ. ತಮ್ಮ ಗ್ರೂಪ್ ಹೆಸರು? ತೇಜಸ್ವಿ dance group, Kinnigoli. Tejaswi dance group, Kinnigoli. Okay, fine. So ಯಾವ ಪರ್ಫಾರ್ಮೆನ್ಸ್ ಮಾಡಬೇಕು ಅಂತ ಅಂದ್ಕೊಂಡಿದ್ದೀರಾ? ಇವಾಗ ವೆಸ್ಟರ್ನ್ ಮತ್ತು hip hop remix ಮಾಡಿಬಿಟ್ಟು ಮಾಡ್ತೇವೆ. ಸೊ ಎಷ್ಟು ಸಮಯದಿಂದ ಪ್ರಾಕ್ಟೀಸ್ ಎಲ್ಲ? ಒಂದು ವಾರ. ಒಂದು ವಾರ, ಓಕೆ. ಎಲ್ಲಾನು ಕರೆಕ್ಟಾಗಿ ಮ್ಯಾನೇಜ್ ಆಗ್ತಾ ಇತ್ತು? ಮಾಡ್ತಾ ಇದ್ದಾರೆ, ಮಾಡ್ತಾ ಇದ್ದಾರೆ. Okay, 3 5 5 3 6. Okay, ಈ ಕಡೆಯಿಂದ six members beautiful girls ಇದ್ದಾರೆ. ಹಾಗೆಯೇ ಈ ಕಡೆಯಿಂದ five members handsome ಹಂಗ್ಸ್ ಇದ್ದಾರೆ. Anyways, dare to dance performance ಮಾಡೋಕ್ಕೆ ತುಂಬಾನೇ ಡೇರ್ ಬೇಕು. ಸೊ ಅದು ನಿಮ್ಮಲ್ಲಿ ಇದೆಯಾ? Are you ready to dance? Daring है तो let's dance. Okay, hi. Hi. ಎಡ್ಡೆಡ್ ಮಲ್ತಾರ್. Thank very you. Nice. Thank you. There was a lot of energy and you. Confidence ಇತ್ತು, so I liked it. Thank you. Yeah, from the beginning till the end, it was energy packed performance. Thank you, madam. Very good, keep it up. Thank you, sir. Excuse me, excuse me. ನಿಕುಲ್ ನಿಕುಲೆ group discussion ಮಲ್ತೊಂದುಲ್ಲಾರ. ಆಯ್ತಾ, ಒಟ್ಟಿಗೆ ನಮ್ಮಡಲ್ಲ ಒಂಚೂರು ಶೇರ್ ಮಲ್ಪ್ಲೆ. Okay, so dare to dance ಆಯ್ತಾ ಆಡಿಷನ್ ರೌಂಡ್ ನಡತೊಂದುಂಡು. ಪೊರ್ಲುದ ವೇದಿಕೆ ನಿಗ್ಲೇ ತಿಕ್ಕದನ್. ಸೊ ಎಂಚಾಂಡ್ ಪರ್ಫಾರ್ಮೆನ್ಸ್ ಮಲ್ತಾರೆ, ಎಂಚಾಂಡ್? ಮಸ್ತ್ ಖುಷಿ ಅನ್ ಸರ್. ಅದೇ ಬಂಡ ಬೊಂಬೆಡ್ ಬೊಕ್ಕ ತಮಿಳ್ನಾಡು ಅಲ್ತ ಬೊಕ್ಕ ಕೇರಳ ಮತ್ತು ಅಂಚೆನೆ ಕುಡ್ಲಡ್ಲ ಮಲ್ತೊಂದುಲ್ಲೇರು. ನೆಕ್ ಎಂಗಳಿಗೆ ಅವಕಾಶ ತಿಕ್ಕಿನೆಕ್ ಮಸ್ತ್ thanks ಪನೊಂದುಲ್ಲ ಡೇರ್ ಟು ಡ್ಯಾನ್ಸ್ ಮಾತೆರೆಗ್ಲ. Okay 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 hi guys. Performance ಮಾಡ್ತಾ ಇದ್ದೀರಾ. ಸ್ವಲ್ಪ ನಾನು ಡಿಸ್ಟರ್ಬ್ ಮಾಡ್ತಾ ಇದ್ದೀನಿ ನಿಮಗೆ. ಓಕೆ, ಸೊ ಹುಡುಗಿರಿದ್ದಾರೆ, ಹುಡುಗರಿದ್ದಾರೆ, ಅದರ ನಡುವಲ್ಲಿ ಇವರು ಯಾಕೆ ಅಂತ ಕೇಳೋಕ್ಕಾಗಲ್ಲ. ಬಟ್ ಹುಡುಗರು ಹುಡುಗಿಯ ವೇಷ ಹಾಕಿದ್ ಯಾಕೆ ಅಂತ ಕೇಳ್ಬೋದು. ಅದು ನಾವು ಕಾಂಚನ ಸ್ಟೋರಿ ಹಿಡ್ಕೊಂಡು ಮಾಡ್ತಿದ್ದೀವಿ. ಓ, ಬಂದಳು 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 ಕಾಂಚನ. ರೆಡಿನಾ ಕಾಂಚನ ಆಗಕ್ಕೆ? ಫುಲ್ ರೆಡಿ. ಹಾಂ ಹಾಂ ಸೊ ಖಂಡಿತ ನಿಮ್ಮನ್ನು ಒಂದ್ಸರಿ ನೋಡಿದಾಗ ನನಗೆ ಡಗ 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 ಆಗ್ತಾ ಇತ್ತು ಎದೆ. ಆ್ಯಂಡ್ ನಿಮ್ಮ ಪಕ್ಕದಲ್ಲಿ ನಿಮಗೆ ಹೆಂಗೆ ಅನಿಸ್ತಾ ಇದೆ ಇವ್ರನ್ನ ನೋಡಿದಾಗ? ನಾನೇ ಆ್ಯಕ್ಚುಲಿ ಅವರಿಗೆ ಸ್ಯಾರಿ ಎಲ್ಲ ಉಡ್ಸಿದ್ದು. ಅಯ್ಯೋ, ನೀವು ಎಕ್ಸ್ಪರ್ಟಾ ಸಾರಿ ಉಡೋದ್ರೆ? ನೋ ನೋ, ಹಾಗೇನಿಲ್ಲ, ಒಂಥರ. ಒಂಥರ. ಓಕೆ, ಫೈನ್. ಆಹಾ, ಇದು ಸರಿಯಾಗಿ ಕಾಣ್ತಾ ಇದೆ ಹೊಟ್ಟೆ ಅಲ್ಲ. ಎನಿವೇಸ್, ತುಂಬ ಚೆನ್ನಾಗಿ ಸಾರಿ ಉಡಿಸಿದ್ದೀರಾ. ಆಲ್ the best ನಿಮಗೆ. ಈ ಥರ ಉಡಿಸ್ತಾ ಇರಿ ಸಾರಿ. ಆ್ಯಂಡ್ ಈ ಕಡೆಯಿಂದ ಎಂಚ ಒಂದುಂಡಿರೆ? ಉಂಟು ಪ್ರಾಕ್ಟೀಸ್. ಏನ ಮೋನೆಗೆ ಪಾಡ್ದಿನ ಪೇಂಟಾ ಅತ್? ಡ್ಯಾನ್ಸ್. ಡ್ಯಾನ್ಸಾ? ಓಕೆ, ಫೈನ್. ಒಲ್ಪರ್ದು ಬೈದರ್? ಪುತ್ತೂರು. ಗ್ರೇಟ್. ಪುತ್ತೂರುರ್ದು ಅಂಚಣ್ಣ ಮೂಜಿ ನಾಲ್ಕು ಕಂಟೆಸ್ಟೆಂಟ್ಸ್ ಪಾರ್ಟಿಸಿಪೇಂಟ್ ನಕ್ಲು ಉಲ್ಲೇರು ಟೀಮ್ಸ್ ಉಂಡು. ಓಕೆ, ಫೈನ್. ಸೊ ಪುತ್ತೂರು ದಾಖಲೆಗೆ ಪುತ್ತೂರು ದಾಖಲೆ ಟಕ್ಕರ್ ಕೊರ್ಪಾರ ಅಥವಾ ಬಾಕಿ ಕಂಟೆಸ್ಟೆಂಟ್ ನಕ್ಲೆ ಕೊರ್ಪಾರ? ಬಾಕಿ ಕಂಟೆಸ್ಟ್ ಟಕ್ಕರ್ ಕೊರ್ಪ ನಾವು. ಪುತ್ತೂರು ದಾಖಲೆ ಒಟ್ಟಿಗೆ ಕಾಂಪ್ರಮೈಸಾ? ಹತ್ತು ಅಕ್ಲೆಗ್ಲ. ಅಕ್ಲೆಗ್ಲ ಪೂರ ಒಂಜೆ. Okay, fine. So dare to dance audition ಅವನುಂಡು ಉಲಾಯ್ಡ್. ಸೊ ಬಾಕಿ, I mean, ಪೂರ ಕಂಟೆಸ್ಟೆಂಟ್ ನಕ್ಲ ಬಾರಿ ಪೊರ್ಲುಡೆ ಪರ್ಫಾರ್ಮೆನ್ಸ್ ಮಲ್ತೊಂದುಲ್ಲೇರು. ಸ್ಟೇಜ್ ಪೂರ ಶೇಕ್ ಆಪುನ, ಬ್ರೇಕ್ ಆಪುನ ಸೌಂಡ್ ಪೂರ ಕೇನೊಂದುಂಡು. ಸೊ ನಿಕ್ಲೆಗೆ ಎಂಚ ಒಂದುಂಡು? How you feeling? ಎಂಕ್ಲೆಗೆ ದಾಲೆ ಜಪ, ಎಂಕ್ಲೆ ನಾರ್ಮಲ್, ಎಂಕ್ಲ ದಾದುಂಡು ಆತೆನ್ ತೋಜಾದ್ ಬರ್ಪ ಅಂದ. ಅಂದಾತ ಎಂಗ್ಲ ಪ್ರಾಕ್ಟೀಸ್ ಮಂತ ಆತೇನು ಕರೆಕ್ಟ್ ಆತ ತೋಜದ್ ಬರ್ಪ. ಪ್ರಾಕ್ಟೀಸ್ ಮಲ್ತ ಆತೇನು ಕರೆಕ್ಟ್ ಆಗಿ ತೋಜಾದ್ ಬರ್ಪಾರ, ಪರ್ಫಾರ್ಮೆನ್ಸ್ ಆನ್ ಸ್ಟೇಜ್ ದೀಪರ್. ಎಸ್. ಓಕೆ, ಅಂಡ್ ನಿಕ್ಲೆಡ ಆತ್ ಎನರ್ಜಿ ಉಂಡಾ? ಉಂಡು. ಡೇರಿಂಗ್ ಉಂಡಾ? ಡೇರಿಂಗ್ ಉಂಡು ಅಂಡ್ ಕೈತಲ್ ಒಂಜಿ ಭೂತ ಉಂಟು ತೂನಾಗ ಒಂಚೂರು ಪೋಟಿಗೆ ಆಪುಂಡು ಬರೋದಿಲ್ಲ. ಎನಿವೇಸ್, ಈರ್ ಶೆಂಡಿಪುರ ಪಾಡೊಂದರ ವಿಷಯದ ಅದೇ ಹೌದು ಆಲೇಜ್ ಅವು ಪಕ್ಕಡೆ ಇಂಚನೆ ಕುಜಲ್ ಬಿರ್ಕದ ಪಾಡ್ನ ಬಂಗ ಆಪುಂಡು ಬರೋದಿಲ್ಲ. ಎನಿವೇಸ್, ಓಕೆ, ಫೈನ್. ಅಂತೂ ಮಕ್ಕಳ ಪೇಂಟಿಂಗ್ಸ್, ಫೇಸ್ ಪೇಂಟಿಂಗ್ಸ್ ಬಾರಿ ಪೊರ್ಲು ತೋಜೊಂದುಂಡು. ಒಂಜಿ ವೇಟ್ ತೂನಾಗ ಮಾತ್ರ ಖಂಡಿತ ತುಯರ್ಲ ಡೇರಿಂಗ್ ಬೋರ್ಡ್ ಆಪುಂಡು. So guys, I you ready to dare to dance? Sir जो उठेगा धड़ से कटेगा, कहाँ पे छिपेगा, कहाँ पे बचेगा? बात बात पर है खाद मौत की बिछी बिसात। उठा तो गिरेगा, गिरा तो चिरेगा, छिपा तो मिलेगा, मिला तो मारेगा। जाग जाग भाग भाग, बच सके तो बच ले आज। आंधी है ये जलजला है, पूरे जोर पर चला है। किस्म दम है जो लड़ा है, कौन रह सका खड़ा है? सबसे अटल सबसे प्रबल शस्त्र रचित रक्त चरित, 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 रक्त चरित। सबसे अटल सबसे प्रबल शस्त्र रचित रक्त चरित, रक्त चरित, रक्त चरित, रक्त चरित, रक्त चरित। కటిక వాళ్ళ కథలు ముగియ కంటి కొసల అగ్నులెగయ కండ కండగ ఒళ్ళు నరక కసి కసిగా గొంతు కొరక మృత్యు వచ్చి కేకలిడగ ప్రళయనాదం జగతి వినగ చుక్క చుక్కగా నెత్తురోడ దిక్కులన్నీ నక్కి చూడ చిత్రహింస చేయుచుండ శత్రువులే మాసిపోవగా విలయ ప్రళయమూర్తి. వచ్చింది ఇదే కాంచన. హే మరణ మృదంగమ్మై నిన్ను చీల్చవచ్చే కాంచన. కసిగ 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 నిన్ను ఖండించేసి పోగా, కాలరాచి నేడు నీ కథ ముగించేసి పోగా. హే వచ్చింది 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 రా, హోరు గాలిలాగా వచ్చరా, నిన్ను నరికి పోగులెట్ట వచ్చరా, అడామగ కలిసి వచ్చరా, నిన్ను మింగి వేయ కాని వచ్చరా. రే రే రే. Hello. Hello. Okay, so ನಿಕಲ group the ಪುದಾರ? Varnam dance group. Very nice. Thank you ma'am. ಸತ್ಯ ಪನೋಡ ಈ ಅಲ್ತದ ಎಂಟ್ರಿ ಮಲ್ತಾರತ್ತ ಎನ್ನ ಜೀವ ಪೋಂಡು. I swear, you all very scary also. And ಕುಡೊಂಜಿ ಮೂಲು ಇರ್ ಪುಲ್ ಮಲ್ತದಾರ್ ಒಂಜಿ, that step where he just fell down, that particular thing, correct? Amazing. ಮಸ್ತ್ ಎಡ್ಡೆ ಆತನ. And let it be your costumes and the theme ಮಸ್ತ್ ಮ್ಯಾಚ್ ಆವೊಂದುಂಡು ನಿಕಲ್ನ. Everything was good. Thank you ma'am. All the best. Thank you ma'am. ಬಾರಿ ಎಡ್ಡೆ and performance. Thank you sir. It was a refreshing performance for me. Thank you sir. Sanjay, the teams are getting better, and you saw that? You saw the energy, increasing when each and every team is coming, and I do not know, even I'm very excited. So can we have the next team, please? Okay ವೀಕ್ಷಕರೇ, ನಮ್ಮ ಡೇ ಟು ಡ್ಯಾನ್ಸ್ ನ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ಸ್ ಸೂಪರ್ ಸ್ಪೀಡ್ ಆಗಿ ರೆಡಿ ಆಗಿಬಿಟ್ಟು ನಮ್ಮ ಬ್ಯಾಕ್ ಸ್ಟೇಜ್ಗೆ ಬಂದು ವೇಟ್ ಮಾಡ್ತಾ ಇದ್ದಾರೆ. ಬನ್ನಿ, ಅವರನ್ನ ನಮ್ಮ ಈ ಒಂದು ಬ್ಯಾಕ್ ಸ್ಟೇಜ್ಗೆ welcome ಮಾಡೋಣ. चलो आओ नच के दिखा नच। ಓಕೆ, ಅಂತೂ ನಮ್ಮ ಬ್ಯೂಟಿಫುಲ್ ಆಗಿರೋ ಹ್ಯಾಂಡ್ಸಮ್ ಹೀರೋಸ್ ಹಾಗೆ ಬ್ಯೂಟಿಫುಲ್ ಗರ್ಲ್ಸ್ ನಮ್ಮ ಕ್ಯಾಮ್ರಾಕ್ಕೆಲ್ಲ ಕೈ ಮುಗಿಕೊಂಡು ಬರ್ತಾ ಇದ್ದೀರಾ, ಏನ್ ವಿಷಯ? ವಿಷಯ ಒಂದು ಒಳ್ಳೆ ಪರ್ಫಾರ್ಮೆನ್ಸ್ ಕೊಡುವ ಅಂತ. ಓಕೆ, ಒಂದ್ ಜಡ್ಡೆ ಪರ್ಫಾರ್ಮೆನ್ಸ್ ಇಂಕ್ಲ ಸೈಡ್ ಇರ್ಕೊರ್ಪ, ಬಾಕಿದ ಪೂರ ಕ್ಯಾಮರಾ ಮ್ಯಾನ್ ಒಂಚೂರು ದಾದಲ್ಲ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ಮಲ್ಪೆರ ಆಪುಂಡ ಮಲ್ಪಲೆಂದ. ಆರ್ನ ಏತ್ ಎಫೆಕ್ಟ್ ಆಪುಂಡು ಆರ್ ಪಾಡಡ್, ನಮ್ಮನೆ ಏತ್ ಎಫರ್ಟ್ ಆಪುಂಡ ಮಲ್ಪ ಪಾಡು. ಅತ್ತೆ ಅರ್ನ ಸೈಡ್ ಆರ್ ಬೆಸ್ಟ್ ಕೊರ್ಪೇರು, ಬಟ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಆರ್ ಬೆಸ್ಟ್ ಇಂದ ಕೊರ್ರೆ ಪುಜಿ. ಆರ್ ಆಲ್ the best ಪಂಡೆ ನಮ್ಮ ಕೌ ಬ್ಲೆಸ್ಸಿಂಗ್. ಅಚ್ಚಾ, ಓಕೆ, ಆಲ್ the best ಬಂಡ ಬ್ಲೆಸ್ಸಿಂಗ್. ಗೆ ತುಲನ ಐರನ್ ಮಸ್ತ್ ಮಲ್ಲ ಮಲ್ತು ಬಿಡಿಯರು. ಎನಿವೇಸ್, ಓಲ್ಪರ್ದು ಬೈದರ್? ಕಾರ್ಕಳ. ಕಾರ್ಕಳ, ಓಕೆ. ಟೀಮ್ ಪುದೇರು? Red hawks. Sorry? Red hawks. Red hawks or horse? Hawks. Hawks, okay, fine. So performance ಪಲ್ಪೆರ ಪಿದರ್ದರ್ ನಿಕುಲು. ಹಾಂ, ಬಾರಿ ಪೊರ್ಲದ ಸ್ಟೇಜ್ ಉಲೈಡ್ ಉಂಡು, ಆತೆ ಡೇಂಜರಸ್ ಆದುಂಡು, ಮಸ್ತ್ ಡೇರಿಂಗ್ ಬೋರ್ಡು. ಹಾಂ, ಎಂಚ ಏತ್ ಮಟ್ಟಡ್ ರೆಡಿ ಉಲ್ಲ? ನಮ್ಮನ ಸೈಡ್ ನಮ್ಮ ಫುಲ್ ಕೊರ್ಪ, because ನಮ್ಮ ಕಿಂಚಿತ್ ಒಂಜಿ ಆಪರ್ಚುನಿಟಿ ತಿಕ್ಕುನೆ ಒಂಜಿ ಬ್ಲೆಸ್ ಲಾಕ ಬ್ಲೆಸ್ಸಿಂಗ್ ಲಾಕ. ಸೊ ಅವ ಒಂಜಿ ಸ್ಟೇಜ್ ಯೂಟಿಲೈಸ್ ಎಂಚ ಮಲ್ಪ ಅಂತ ಎಂಕ್ ಬೊಕ ನಮ್ಮ ಟೀಮ್ ದಕ್ಲೆ ಗೊತ್ತುಂಡು. ಆತ ನಮ್ಮ ಎಫರ್ಟ್ ಪಾಡುವಲ್ಪ. ಓಕೆ, ಮೆರೆಗ್ ಬೊಕ್ಕ ಮೆರೆನ ಟೀಮ್ ದಾಕ್ಲೆ ಗೊತ್ತುಂಡಿಗೆ. ಸೊ ಈರ್ ಪನ್ಲೆ, ಇರಗ್ ಎಂಚ ಒಂದುಂಡು? ಹ್ಯಾಪಿ. ಹ್ಯಾಪಿ. ಹಾ, ಪೋಟಿಗೆ ಯಾವ್ದುಂಡ ಉಲೈಡ್ದು? Little to be nervous. Okay, but the best performance ಕೊರೆ ಕಾರ್ಕಳದ ಟೀಮ್ ರೆಡಿ ಆತಂಡು. ಎನಿವೇಸ್, ಓ ಪರ್ಫಾರ್ಮೆನ್ಸ್ ಮಲ್ಪೊಡುಂದುಲ್ಲರ್? Hip hop sir. Hip hops, okay, great. All the best ನಿಕ್ಲೆಗ್. Do well. Once again, all the best. Get in. That's good. That's good. Robbie, yeah! That's good. That's good. Come on, baby, light my soul. That's good. That's good. That's good. That's good. That's good. Gangsta. Here at last. Show us what you got when the motherfucking beat drops. Shuffle it, shuffle it. have a 138 in progress. Activate. Let's take a selfie, pulla. Give me a selfie, pulla. Give me a. Let's take a selfie, pulla. Give me a selfie, pulla. Give me a. What is this here? What's happening on the stage? Huh? I swear I am speechless. Thank you ma'am, thank you sir. ಮಸ್ತ್ ಎಡ್ಡೆ. We were actually, we got goosebumps. You all were amazing. Thank you, ma'am. Energy ಉಪ್ಪಾಟ್, the confidence, the way you all use the stage, your expressions, everything counted, and you all were class. I can say you all were class. Thank you, thank you, thank you. Actually ಪೂರ ರೇಗ್ಲ ಎಂಕಲು ಟೀಮ್ ಅನೌನ್ಸ್ಮೆಂಟ್ ಮಲ್ಪನು, ಸೆಲೆಕ್ಟೆಡ್ ಟೀಮ್ ಅನೌನ್ಸ್ಮೆಂಟ್ ಮಲ್ಪನು in the evening, but you all are in. Thanks. Here we go. Dare to dance. Dare to dance. Dare to dance. O ಓ ಓ ಓ, ಮಸ್ತ್ ಎನರ್ಜೆಟಿಕ್ ಇಡುಲಾರ್. ಎಂಚಾನ್ ಪರ್ಫಾರ್ಮೆನ್ಸ್, ಎಂಚಾನ್? ಪರ್ಫಾರ್ಮೆನ್ಸ್ ಮಸ್ತ್ ಎಡ್ಡೆ ಅಂಡ್ ಅಕ್ಲೆಗ್ ಗೂಸ್ ಬಂಪ್ಸ್ ಬೈದನ್ಗೆ ನಮ್ಮ ಪರ್ಫಾರ್ಮೆನ್ಸ್, ಗೂಸ್ ಬಂಪ್ಸ್ ಬೈದನ್ಗೆ. ಸೊ it self ಅವೇ ನಮಕ್ ಒಂಜಿ ಮಲ್ಲ ಅಪ್ರಿಷಿಯೇಷನ್. ಸೊ ಐಡ್ ಮಲ್ಲ ದಾದ ಬೋಡು ಕೂಡ ಸೆಲೆಕ್ಟ್ ಆತಾರಿಗೆ ಪಂಡ ಯೂಶುವಲಿ ಟೀಮ್ಗೆ ಈವ್ನಿಂಗ್ ಪನ್ಪುನು, ನಮಕ್ ಇತ್ತನೆ announce. Wow guys! Anyways, ಕೈಕೊರ್ಲೆ, all the best. Thank you. Congrats. Thank you. First of all, ಓವೇ team ಎಲ್ಲ ಇದನ್ನೇಟ ಸೆಲೆಕ್ಟ್ ಮಲ್ತಾ ಅಂದ್ ಪಂದ್ ಕಡುಪುರ್ದು ಜೇರು, ಬಟ್ ಫಸ್ಟ್ ಟೈಮ್ ನಿಕ್ಲೆನ ಡೈರೆಕ್ಟ್ ಸೆಲೆಕ್ಟ್ ಮಲ್ತು ಬಿಡ್ತೇರು ಪಂಡ ಆಕ್ಲಿಗೆ ಆತೊಂಜಿ ಇಷ್ಟ ಆತು ನನ್. ಸೊ ಪಾರ್ಟಿ ತೋ ಬಂತಾಯ. ಯೇ, anyways, once again all the best for next round. Do well. Dare to dance. Okay, ನಾನು ಆಗಲೇ ಹೇಳ್ತಾ ಇದ್ದೆ, ಡೇರ್ ಟು ಡ್ಯಾನ್ಸಲ್ಲಿ ಪರ್ಫಾರ್ಮೆನ್ಸ್ ಮಾಡೋಕ್ಕೆ ತುಂಬಾ ಡೇರಿಂಗ್ ಅಗತ್ಯ ಅಂತ. ಬಟ್ ಇವಾಗ ಏನಂತ ಹೇಳಿದರೆ, ಸ್ವಲ್ಪ ನಾನು ಆ ಕಡೆ ಈ ಕಡೆ ಅಂತ ಕಣ್ಣನ್ನು ಹಾಯಿಸಿದಾಗ ಖಂಡಿತ ಇಂಥ ಕಾಸ್ಟ್ಯೂಮ್ಸ್, ಇಂಥ ವೇಷಗಳನ್ನು ನೋಡಿದಾಗ ಡೇರಿಂಗ್ ಅಂತೂ ತುಂಬಾ ಇರಲೇಬೇಕು. ಬನ್ನಿ, ಅವ್ರ ಜೊತೆನೇ ಮಾತಾಡ್ಸೋಣ. ಇವರು ಏನೆಲ್ಲ ಸ್ಪ್ರೇ ಮಾಡ್ತಾ ಇದ್ದಾರೆ, ತುಂಬಾ ಹೆದರಿಕೆ ಆಗ್ತಾ ಇದೆ. ಹಲೋ ಸರ್, ನಮಸ್ಕಾರ. ನಮಸ್ಕಾರ ಸರ್. ಓಕೆ, ತಮ್ಮ ಹೆಸರು? ಬಾಬು ಅಂತ ಸರ್. ಬಾಬು, ತುಂಬಾ ಚೆನ್ನಾಗಿ ಪೇಂಟಿಂಗ್ ಮಾಡ್ತಾ ಇದ್ದೀರಾ. ಇದನ್ನು ನೋಡಲಿಕ್ಕೆ ತುಂಬಾ ಡೇರಿಂಗ್ ಅಗತ್ಯ ಆಗುತ್ತೆ, ತುಂಬಾ ಬೇಕಾಗುತ್ತೆ. ನನಗಂತೂ ಒಂದು ಕ್ಷಣ ಎದೆ ಹೊಡಿತಾ ಇದೆ, ಹೆಂಗೆ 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 ಅಂತ. ಅಲ್ಲೆಲ್ಲ ಹೊರಗಡೆ ಬಂದಿದೆ. ಏನಿದ್ರ ಕತೆ? ಸರ್, ಇದೊಂದು ದೇವ್ರದ್ದು ಕಾನ್ಸೆಪ್ಟ್ ಮಾಡ್ತಾ ಇದೀವಿ. ಭದ್ರಕಾಳಿ ಅಂತ ಕಾನ್ಸೆಪ್ಟು. ಅದರಲ್ಲಿ ಇವರೆಲ್ಲ ನೋಡಿ ಸರ್, ನೋಡಿದ್ರೆ ಗೊತ್ತಾಗುತ್ತೆ ನಿಮಗೆಲ್ಲ. ಸಸ್ಪೆನ್ಸ್, ಸೀಕ್ರೆಟ್ ಅನ್ನ ಮೇಂಟೈನ್ ಮಾಡ್ತಾ ಇದ್ದಾರೆ, ಬಿಟ್ಕೊಡ್ತಾ ಇಲ್ಲ. ಆದ್ರೆ ಫುಲ್ ಬ್ಲ್ಯಾಕ್ ಆಗಿ ಮಾಡ್ತಾ ಇದ್ದೀರಲ್ಲ, ಯಾಕೆ? ಅದು ಬ್ಲ್ಯಾಕ್, ಈ ಈ ಥರ ದೆವ್ವಗಳಿಗೆಲ್ಲ ಬ್ಲ್ಯಾಕ್ ಮಾಡಿದ್ರೆ ತುಂಬ ಚೆನ್ನಾಗಿ ಕಾಣಿಸುತ್ತೆ ಅಂತ. ದೆವ್ವಗಳ ಇವರು? ಓ ಮೈ ಗಾಡ್, ದೆವ್ವಗಳು ರೆಡಿ ಆಗ್ತಾ ಇದ್ದಾರೆ. ಬನ್ನಿ ನಾವು ಕೂಡ. ನಮ್ಗಂತೂ ಹೆದರಿಕೆ ಏನಿಲ್ಲ. ದೆವ್ವಗಳ ಜೊತೆ ಆರಾಮ್ಸೆ ಹಿಂಗೆ ಹೆಗಲ್ ಮೇಲೆ ಕೈ ಹಾಕ್ಬಿಟ್ಟೆಲ್ಲ ಮಾತಾಡ್ತೀವಿ. ಬಟ್ ಬಟ್ಟೆ ಸ್ವಲ್ಪ ಆ ಕಡೆ ಈ ಕಡೆ ಕಲರ್ ಆಗುತ್ತೆ, ಅದಕ್ಕೋಸ್ಕರ ಸುಮ್ಮನಿದ್ದೀವಿ. ಅಣ್ಣ, ಹೆಂಗೆ ಅನಿಸ್ತಾ ಇದೆ ಇದು? ಸೊ ನಮ್ಮ ಕಾನ್ಸೆಪ್ಟ್ ಪ್ರಕಾರ ಈ ಬ್ಲ್ಯಾಕ್ ಪೇಂಟ್ ನಮ್ಮ ಒಂದು ರಾಕ್ಷಸರು ಇದಿದ್ರೆ ನಮ್ಮ ನೋಡಿದಾಗ ನಮಗೆ ಅನ್ಸುತ್ತೆ ನಾವೇ ರಾಕ್ಷಸರು ಅನ್ಸುತ್ತೆ. ಆ ಕಿಚ್ಚು ಬರುತ್ತೆ ನಮಗೆ. ಓಕೆ, ಇಲ್ಲಿ ಏನೋ ಒಂದು ಸ್ವಲ್ಪ ಮಿಸ್ ಹೊಡಿತಾ ಇದೆ, ಕನ್ಫ್ಯೂಷನ್ಸ್ ನಡೀತಾ ಇದೆ. ಏನಂತ ಹೇಳಿದ್ರೆ, ಒಬ್ರು ಹೇಳ್ತಿದ್ದಾರೆ ದೆವ್ವಗಳು ಅಂತ, ಇನ್ನೊಬ್ರು ಹೇಳ್ತಿದ್ದಾರೆ ರಾಕ್ಷಸರು ಅಂತ. Oh my God, what is exactly? ಇದನ್ನೆಲ್ಲ ತಿಳ್ಕೊಳ್ಳೋಣ ಆನ್ ಸ್ಟೇಜ್ ಅಂತ ಹೇಳಿದ್ರೆ ಫ್ರಂಟ್ ಸ್ಟೇಜಲ್ಲಿ. Dare to dance. Parameshwari Nagamma Bhadrakali Manchalamma ಶಕ್ತಿ ಕೊಡು ಶಕ್ತಿ ಕೊಡು ಶಕ್ತಿ ಕೊಡು ಓಂ ಶಕ್ತಿ ಶಕ್ತಿ ಕೊಡು ಶಕ್ತಿ ಕೊಡು ಶಕ್ತಿ ಕೊಡು ಓಂ ಶಕ್ತಿ. ಅಮ್ಮ ಅವತರಿಸಿ ಧರೆಗಿಳಿದು ಬಾರೆ ಶತ್ರು ಸಂಹಾರಕ್ಕಾಗಿ ಧರ್ಮೋ ರಕ್ಷತಿ ಆರ್ಭಟಿಸುವಾರೆ ಭಕ್ತರುದ್ಧಾರಕ್ಕಾಗಿ ಧಗ ಧಗನೆ ದಹಿಸುತ್ತಾಗೆ ಶಕ್ತಿ ಓಂ ಶರಮ ಕಣ್ಣೀರ ಹೊರೆಸುತ್ತಾಗೆ ಶಕ್ತಿ ಓಂ ಶಕ್ತಿ ಜಗನಗರ ನಿನ್ನ ಛಾಯೆ ಶಕ್ತಿ ಓಂ ಶರಮ ದುಃಖಾನ ಭರಿಸುವಾಗೆ ಶಕ್ತಿ ಓಂ ಶಕ್ತಿ ಅಷ್ಟದಿಕ್ಕು ನಿನ್ನ ಕೈಲಿ ಹತ್ತು ಕೈ ನಿನ್ನ ಮೈಲಿ ಹುಟ್ಟು ಸಾವು ನಿನ್ನ ಭಿಕ್ಷೆ ಶಿಷ್ಟರನ್ನು ಮಾಡು ರಕ್ಷೆ ಬಾರಮ್ಮ ಭದ್ರಕಾಳಿ ಮಂಚಾಳಮ್ಮ. ಶಕ್ತಿ ಕೊಡು ಶಕ್ತಿ ಕೊಡು ಶಕ್ತಿ ಕೊಡು ಓಂ ಶಕ್ತಿ ಶಕ್ತಿ ಕೊಡು ಶಕ್ತಿ ಕೊಡು ಶಕ್ತಿ ಕೊಡು ಓಂ ಶಕ್ತಿ. ರುಂಡಮಾಲಿನಿ ರಕ್ತಕಾಟೇರಿ ಖಂಡರಕ್ತ ವಿನೋದಿನಿ ಸ್ವಾಹ ಶಾಂತಿನಿ ಡಾಕಿನಿ ಹಾಕಿನಿ ಸ್ವಾಹ. Hello. Hello madam. Where are you all from? Bengaluru madam. ಬೆಂಗಳೂರಿಂದ ಬಂದಿದ್ದೀರಾ? ಹೌದು madam. Okay, so ನಿಮ್ಮ ಪರ್ಫಾರ್ಮೆನ್ಸ್ ತುಂಬ ಚೆನ್ನಾಗಿತ್ತು, ಎನರ್ಜಿ ಲೆವೆಲ್ ತುಂಬ ಒಳ್ಳೆ ಇತ್ತು, ಕಾನ್ಫಿಡೆನ್ಸ್ ಅಲ್ಲಿ ಮಾಡಿದ್ದೀರಾ. So better luck next time. I want you to do something better, okay? But ತುಂಬ ಚೆನ್ನಾಗಿತ್ತು, ತುಂಬ ಚೆನ್ನಾಗಿತ್ತು. 3 ನಿಮಿಷದ ಪರ್ಫಾರ್ಮೆನ್ಸ್, 3 ಗಂಟೆಯ work, very good. ನೀವು ಆ 3 ಗಂಟೆ ನಿಮ್ಮ ಪೇಂಟಿಂಗ್ ಮತ್ತು ಮೇಕಪ್ಗೋಸ್ಕರ ಸ್ಪೆಂಡ್ ಮಾಡಿದ್ದು ವರ್ತ್ ಅಂತ ತೋರಿಸಿತ್ತು. Good luck. Thank you sir. ಎಂಕುಲ್ ಮುಂಬೈಡ್ ವೇದಿನ್ ಎನ್ ಕೊರಿಯೋಗ್ರಾಫರ್ ಅದ್ವಿತೀಯ ಡಾನ್ಸ್ ಕಂಪನಿದ. ಎಂಕಲ್ ಎನ್ನ ಗ್ರೂಪ್ ಒಂದಮ್ ಲೈಕ್ ಸ್ಟ್ರಗಲ್ ಮಲ್ತೊಂದು ಬೈದಿನಿ. ಎಂಕುಲ್ ಪೂರ ಜಾಬ್ ಪೋಪಿನಕುಲ್. ಎಂಕಲ್ಲ ಒಂಜೇ ಡ್ರೀಮ್ ಡಾನ್ಸ್ಡ್. ಎಂಕಲ್ ಇಂಚಿನಂಡಲ ಮಲ್ಪೋಡು, ಎಂಕಲ್ನ ಇಂಚಿನಲ್ಲ ಕರಿಯರ್ ಆವಡ್, ಎಂಕಲ್ನ dancing dream successful ಆವಡ್ ಐಕಾತ್ರ ಬೈದಿನಿ. ಎಂಕುಲ್ ಮುಂಬೈಡ್ದು. ಎಂಕುಲ್ ಈ ಪೋರ್ತ್ ಇತ್ತೆ ಇನಿ ಟ್ಯೂಸ್ಡೇ, ಇನ್ನು ಮಂಗಳವಾರ ಆಡಿಷನ್. ಎಂಕುಲ್ ರಜೆ ಪಾಡೋಡು ಆತಂಡು ಮೂಜಿ ಮೂಜಿ ದಿನದ ರಜೆ ಪಾಡ್ದು ಬೈದಿನಿ. ಎಂಕಲೆ ಮಸ್ತ್ ಹೋಪ್ಸ್ ಉಂಡು ಒಂದು ಕಾಂಪಿಟೇಷನ್. ಎಂಕಲೆಗ್ ಒಂಜಿ ವಿಶ್ವಾಸ ಉಂಡುಕೆ ಎಂಕುಲ್ ಎದುರ್ಪೋದ್ ಎಸ್ಟಾಬ್ಲಿಷ್ ಆಪ as a dance company. ಬೊಕ ಎಂಕಲೆಗ್ ಎಡ್ಡೆ ಪ್ರೊಜೆಕ್ಟ್ಸ್ ತಿಕ್ಕೊಂಡು dance. Thank you, thank you dare to dance. Okay ವೀಕ್ಷಕರೇ, ನಾನು ಆಗಲೇ ಹೇಳ್ತಾ ಇದ್ದೆ, ಮಂಗಳೂರಿಂದ, ಬೆಂಗಳೂರಿಂದ, ಬೆಳಗಾವಿಯಿಂದ, ಮುಂಬೈಯಿಂದ, ಪುತ್ತೂರಿಂದ different contestants, different participants perform ಮಾಡೋಕ್ಕೆ ಬರ್ತಾ ಇದ್ದಾರೆ ಅಂತ. ಹಾಗೆಯೇ ಇಲ್ಲೊಂದು ಟೀಮ್ ರೆಡಿ ಆದಂಗೆ ಕಾಣಿಸ್ತಾ ಇದೆ. ಆದರೆ ಯಾಕೋ ಸ್ವಲ್ಪ ಡೌಟ್ ಆಗ್ತಾ ಇದೆ. ಯಾಕಂತ ಹೇಳಿದ್ರೆ ಒಂದು 3-6 ಮಂದಿ ನೋಡಿದಾಗ ಡ್ಯಾನ್ಸಸ್ ಅಂತ ಅನಿಸುತ್ತೆ, ಬಾಕಿ ನೋಡಿದಾಗ ಡಿಫ್ರೆಂಟ್ ಬಣ್ಣದ ಬಣ್ಣದ ವೇಷ ಅಂತ ಹೇಳ್ತೀವಲ್ಲ, ಹಂಗೇನೆ ಡಿಫ್ರೆಂಟ್ ಕಾಸ್ಟ್ಯೂಮ್ ಅಲ್ಲಿ ಬಂದಿದ್ದಾರೆ. ಇವರು ಭಾರತೀಯ ನಾರಿ ಆಗಿದ್ದಾರೆ, ಇವರು ಬಾಯ್ಜಾನ್ ಆಗಿದ್ದಾರೆ. ಸೊ ನೋಡ ಕೇಳೋಣ ಎಲ್ಲಿಂದ ಬಂದಿದ್ದಾರೆ, ಹೆಂಗ್ ಪರ್ಫಾರ್ಮೆನ್ಸ್, ಯಾವ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಅಂತ. Hi guys. Hello. Okay, ಒಲ್ಪರ್ದು ಬೈದಾರೆ ನಿಖಿಲ್ ಪುರ? ಎಂಕುಲ್ ಮುಂಬೈಡ್ ಬೈದಿನಿ. ಅಚ್ಚಾ, ನಿಖಿಲ್ ಮುಂಬೈ ದಕ್ಕಲು. ಓಕೆ, ನಮ್ಮ ಮಂಗಳೂರು ಎಂಚುಂಡು? ಬಾರಿ ಸೋಕುಂಡು. ತುಳು ಬರ್ಪುಂಡು? ಹಾ, ಬರ್ಪುಂಡು ಬರ್ಪುಂಡು. ತುಳು ಪೂರ ಬರ್ಪುಂಡಾ? ನಾಲೆ ಜನಕ್ಕೆ ಬರ್ಪು. ನಾಲ್ ಜನಕ್ಕೆ ಮಾತ್ರ. ಬಾಕಿ ದಾಖಲೆಗೆ ಒಂತೆ ಒಂತೆ ಬರ್ಪುಂಡ? ಒಂತೆ ಒಂತೆ ಏರೆಗ್ಲ ಬರ್ಪುಜಿ ತುಳು. ಓಕೆ, ಒಂಜೊಂಜಿ ಲೈನ್ ಬರ್ಪುಂಡ್ಗೆ ತುಳು. ನಮ್ಮ ತುಳುನಾಡು ಬರ್ತದೆ ಒಂಜೊಂಜಿ ಲೈನ್ ಲಾ ಕಲ್ತೊಂದುಲ್ಲೆರ್. That's a great moment. And ವಾ ಲೈನ್ ಬರ್ಪುಂಡಿರೆ ತುಳುತ? ಎಂಗ್ ತುಳು ಪೂರ್ತಿ ಬರ್ಪುಂಡು, ಕನ್ನಡದ ಬರ್ಪುಂಡು. ಒಂಜೊಂಜಿ ಲೈನ್. ಓಕೆ, ಏನ ಲೈನ್ ಬರ್ಪುಂಡು? ಎಂಚ ಉಲ್ಲ? ಎಂಚ ಉಲ್ಲರ್. Okay fine. ಅಂಚಂಡ ಇಂಕಿರಡ ಪಾತಿರಡು ಮಸ್ತ್ ಪೊರ್ಲು ತೋಜೊಂದುಲ್ಲರ್ ಇರು. You are looking so beautiful. Thank you so much. Okay, ಇತ್ತೆ ಯಾನ್ ತುಳುಟ್ ಒಂಜಿ ಪೊರ್ಲುದ ವರ್ಡ್ ಪನ್ಪೆ, I mean ಅವೇನ್ ಇರ್ ರಿಪೀಟ್ ಮಲ್ಪೊಡು. ಓಕೆ ಓಕೆ, ಇತ್ತೆ ಇತ್ತೆ ಹೋಸ್ಟ್ ಮಲ್ತೊಂದಿಪ್ಪುನ, ಹೋಸ್ಟ್ ಮಲ್ತೊಂದಿಪ್ಪುನ, ಮಲ್ತೊಂದಿಪ್ಪುನ, ಮಲ್ತೊಂದಿಪ್ಪುನ ದೀಕ್ಷಿತ್ ಶೆಟ್ಟಿ, ದೀಕ್ಷಿತ್ ಶೆಟ್ಟಿ ಭಾರಿ ಪೊರ್ಲು, ಭಾರಿ ಪೊರ್ಲು, ಮಸ್ತ್ ಹ್ಯಾಂಡ್ಸಮ್, ಮಸ್ತ್ ಹ್ಯಾಂಡ್ಸಮ್, ಭಾರಿ ಪೊರ್ಲು ತೋಜೊಂದುಲ್ಲೆರ್, ಭಾರಿ ಪೊರ್ಲು ತೋಜೊಂದುಲ್ಲೆರ್, ತೋಜೊಂದುಲ್ಲ. ಈತ ಬಂಡಿ ಬಕ್ಕ ಬಕ್ಕ ದಾದ ಬೋಡತ್ತ. Yes, thank you so much for that. And inside ಹಿಡ್ದು ಎಂಚ ಒಂದುಂಡು, how you feeling? We are feeling very good, very good. Okay, ಮುಂಬೈಡ್ದು ಕುಡ್ಲಾಗ ಬೈದಾರೆ, ಕುಡ್ಲಾದ ವೆದರ್ ವಾತಾವರಣ ಪೂರ ಎಂಚ? ಕುಡ್ಲ ಒಂದಮ್ ಕೂಲ್ ತೋಜುಂಡು, ಮುಂಬೈ ಇತ್ತೆ ಒಂದಮ್ ಹಾಟ್ ಉಂಡು. ಎಂಕುಲು ಬನ್ನ ಬರ್ಸ ಇತ್ತಜಿ ಬೊಕ ಎಂಕುಲು ಬನ್ನಾಗ ಪಂಡ ಮಸ್ತ್ ದೂರೋಡು ಬನ್ನಾಗ ಟ್ರಾವೆಲಿಂಗ್ ಬನ್ನಾಗ ಎಂಕುಲು ಪೂರ ಜಾಬ್ ಪೋಪಿನಕುಲು. ಎಂಕುಲು ಪೂರ ರಜೆ ಪಾಡ್ದು ಬೈದಿನ್, ಒಂಚೂರು ಬಂಗ ಆತನ ಬನ್ನಾಗ. ಮೂಲು ಬನ್ನ ಒಂಚೂರು ಕೂಲ್ ವೆದರ್ ಉಂಡು, ಕೂಲ್ ಅಟ್ಮಾಸ್ಫಿಯರ್ ಉಂಡು, ಲೈಕ್ ಉಂಡು. Okay, cool atmosphere like ಆವೊಂದುಂಡು ಪನೊಂದುಲ್ಲೆರ್. ಅಂಚನೆ performance wise so different different costume ಡುಲ್ಲರ್ ಪೂರ. So what is exactly your concept? ಎಂಕಲ್ನ dance group we like take different concepts and themes. So we have a story line in our dance. So when we see it will come to know. Suspense ಬುಡ್ದು ಕೊರ್ಪುಜರಿಗೆ ದೀಕ್ಷಿತ್ ಡಾಲ. Okay fine, very good. But ಇವ್ರದ್ದೇನು ವೇಷ, ಇವ್ರದ್ದು costume ಯಾಕೆ ಹಿಂಗೆ? ಮೊಕ್ಲ costume the ಇಂಚ ಅವು ಸ್ಟೋರಿದ ಮಿತ್ತುಂಡು ಎಂಕುಲು ಪನ್ಪುಜ. ಅಲ್ಲ ಒಕ್ಕಿಂಡಲ್ಲ ತಿಕ್ಕೊಂದಿಜ್ಜಿ ವಿಷಯ. ಎನಿವೇಸ್, ನಮ್ಮ ಮೇನ್ ಸ್ಟೇಜ್ ತೂಕ ಫೈನಲಿ ನಿಮ್ಮೆಲ್ಲರಿಗೂ all the best. Thank you, thank. ಭಾರಿ ಶೋ ಕೊಡು, ಪರ್ಫಾರ್ಮೆನ್ಸ್ ಕೊರ್ಲೆ, ಮುಂಬೈದ ಪುದರ್ನು ಕುಡೋರ ಶೈನ್ ಮಲ್ಪ್ಲೆ ನಿಕ್ಲು. ಓಕೆನಾ? All the best, get in. Thank you, thank you. Kiran. हाँ राज, बोलो ना। आज मैं तुम्हें एक सरप्राइज दूंगा। अरे ये क्या कर रहे हो? अरे चले, छोड़ दो मुझे, छोड़ दो। राज, ये सब क्या हो रहा है? हाय हाय, किसी अमीर सेठ को बेच दूंगी तो बहुत माल आएगा। चल। क्या याद रहेगी, हाथ में तेरे राख रहेगी। हो आज सवेरा सो जाएगा, ख्वाब तेरा भी खो जाएगा। Hero हमें नहीं बचा सकता। हमारी इज्जत की रक्षा हमें खुद करनी है। Hello. Hi. Let me tell you all one thing, okay? Y'all were amazing. Thank you. Amazing. And the theme that y'all have taken is something that every girl, you know, people who will be viewing this, it's a message to every girl that we need to be strong. And you've acted really well. Exactly. Let it be the boys. I like the way you came laughing at the end. Good. Each and everything was good. Each and everything was good. And y'all have come all the way from Mumbai. Mumbai, right? I think this needs claps here. Thank you. Come all the way from Mumbai just for this show, and believe me or not, this show, this particular stage, you know, is giving a very good opportunity to y'all to showcase your talents. And I do not know, from my side, y'all are in. But Appreciating it. Thank you. I do not know, because y'all need to wait for the results. From my side, y'all are in. Y'all were amazing. Fingers crossed. Strong boys. Thank you. Strong dance and a strong message. True. Awesome. Really awesome. We don't have the rights to give the who's in, who's not in. Okay? But we forcefully want you people in. Thank you so much. Okay? That means a lot to us. Forcefully, forcefully, we are telling that you all, we want you all. We'll pull them. Yeah, yeah. Okay. Don't worry. Can we have the person Kushal. who brought you all here on the Kushal stage? Suvarna. Our choreographer name is Kushal Suvarna. Okay. Hello. Namaskar, Anna. ಹಾ, ನಮಸ್ಕಾರ. ಎಂಚ ಉಲ್ಲಾರ್? ಹಾ, ಸೌಖ್ಯ. So ನಿಖಲ್ನ team ಮಸ್ತಿ ಎಡ್ಡೆ ಉಂಡು, believe me R not, ಮಸ್ತಿ ಎಡ್ಡೆ ಮಲ್ತೇರ ಅಕುಲ್. ನಿಖಲ್ ಮ ದೆತ್ತಿನ ಥೀಮ್ ಲಾ ಆತಿ ಎಡ್ಡೆ ಇತ್ತನ್. ಶೋಕ್ಡ್ the way you all use the stage, ಮಸ್ತ್ ಶೋಕ್ ಇತ್ತಂಡ್. And Sanjay, I think you need to I don't have anything to tell now. I want to see more. Sure, sure. Dil mange more. Thank you, thank you. ಅಚ್ಚಾ, okay, ನಮ್ಮ ಮುಂಬೈದ team ದಾಖಲೆ ಮೂಲ ಬತ್ತದ and ಅಕಲು ಎಂಚ performance ಮಲ್ತೇರು ಕೇನುಗ ಬಲೆ. So ಎಂಚ ಪರ್ಫಾರ್ಮೆನ್ಸ್ ಮಲ್ತೇರು ಅಂದ್ ಎಕ್ಸಾಕ್ಟ್ಲಿ ಯಾನ್ ನಿಕ್ಲ ಕಾಸ್ಟ್ಯೂಮ್ ವೇಷಭೂಷಣ ಪೂರ ತೂನಗ ಅಬ್ಸರ್ವ್ ಮಲ್ತಾನು, ಖಂಡಿತ ಸ್ಟೇಜಿನ ಪೋಡಿ ಮಲ್ದಾರಿಂದ ಮೇರ್ನ ನಂಬರ್ ಪ್ಲೇಟ್ ಮೇರೆ ಕೊಡ್ತಿನ ಪ್ಲೇಟ್ನೇ ಮೇರೆ ಚಿಂದಿ ಚಿತ್ರಾನ್ನ ಮಲ್ತು ಬಿಡ್ತೇರು. ಏನಪ್ಪ ನೀ ಆಕ್ಟ್ ಇಂಚೆತ್ತನ್ನು ಪರಿದು ಪೋಂಡಿಗೆ. ಓಕೆ, ಆಕ್ಟ್ ಅಂಚೆತ್ತಂಡು ಪರಿದು ಪೋಂಡು. So Strong message for womens. Okay, what is that message once again? That all the females need to stand for themselves and should be strong and fight for herself. Okay, ಅಂಚನ ಒಂಚೂರು danger ಅವಿ ಎಕ್ಕಡ ಪನ್ನ ಡೈಲಾಗ್ಲ ಇತ್ತೆ ಪನ್ನ ಪಾತಿರಲ್ಲ ಮೊಗ್ಗಲ್ ಪನ್ಪುನ ಮೆಸೇಜ್ಗ್ಲ ಒಂಚೂರು ಪೋಡಿಗೆ ಆದುಂಡು. Anyways, finally judges ದಾದ ಕಮೆಂಟ್ ಮಲ್ತೇರು? ಜಡ್ಜಸ್ಗೆ ಮಸ್ತ್ like and performance. ಅಕುಲ್ ಪನೊಂತೇರು K ನಿಕಲೆಗ್ ಎಂಕುಲ್ directly select ಮಲ್ಪರೆ try ಮಲ್ಪುವ, ಪಂಡ ಎಂಗಲೆ ಮಸ್ತ್ ಲೈಕ್ ಅಂಕಲೆಗ್ ಸ್ಟ್ಯಾಂಡಿಂಗ್ ಓವೇಷನ್ ಕೊರಿಯರ್ ಅಕುಲ್. Wow, great, standing ovation ಕೊಡ್ತೇರು. The best moment ಅಂತ ಪನೋಲಿ. ಹಾಂ, best moment, very best moment. ರಡ್ಡ್ ಜಡ್ಜಸ್ ನಕಲ್. ಹಾಂ, ರಡ್ಡ್ ಜಡ್ಜಸ್ಲ ಎಡ್ಡೆ ಬಂಡೇರ್. ಮಿಸ್ಟೇಕ್ಸ್ಲ ಅಕುಲ್ ದಾಲ ಪಂಜರ್. ಅಕುಲ್ ಪಂಡೇರ್ ಕೆ ಅಂಕಲೆಗ್ ನಿಕಲ್ನ ನನ್ಲ performance, you want to see more and more of your performance. Okay, ಅಂತೂ ಮುಂಬೈ ಹಿಡಿದು ಬರ್ತದೆ ನಮ್ಮ ಜಡ್ಜಸ್ ನಾಕ್ಲು ಕುಲ್ದಿನ ಸನ ಲಕ್ಕಾದು ಬಿಡ್ತೇರು ಪಂಡ ಸ್ಟ್ಯಾಂಡಿಂಗ್ ಓವೇಷನ್ಗೋಸ್ಕರ. ಅಂತೂ ಸೆಲೆಕ್ಟ್ ಆಪರ್ ನೆನದಾರ? ಫೀಲಿಂಗ್ ಉಂಡು ಸೆಲೆಕ್ಟ್ ಆಪಂದು ಬಕತು. ಅಚ್ಚಾ, ಸ್ಟ್ರಾಂಗ್ ಫೀಲಿಂಗ್ ಉಂಡು ಬಕ್ಕ ಗೊತ್ತಿಜಿ. Hope for the best. Yeah, very good, and hope for the best. And ಇರ್ನ ಆಕ್ಟ್ ಎಂಚೆತ್ತನ್? ಎನ್ನ ಭಾರಿ ಎಡ್ಡೆತ್ತು ನೀರಿತ್ತು ಜರತ ಐಕ್ ಚೂರ್ ಹಾಲಾಂಡು. ಅಯ್ಯಯ್ಯೋ, ಈಗ ನಾಚಿಕೆ ಆದುಂಡು ಯಾ ನಿಜಾಂಡು ಅಂಚ ಒಂಚೂರು ಖರಾಬ್ ಆಂಡು. Anyways, no problem. Next neck select ಆಪರ್ ಇರು ಅಪ್ಪಗೆ ಯಾನಿಪ್ಪ. ಓಕೆ, ಆಪನೆ. ವಾವ್, ಎಂಕೋಸ್ಕರ ಆಪರ್ಗೆ ಸೆಲೆಕ್ಟ್ ಉಲಾಯ್ದ ಅರೆಗೋಸ್ಕರ ಅಂದುಂಡು. But anyways, thank you so much. ನಮ್ಮ ರೆಕಮೆಂಡೇಶನ್ ಮಲ್ಪರ ಅಬುಜಿ. Thank you so much. Hope for the best. Thank you so much. Yeah, thank you. Okay, ಇಷ್ಟು ತನಕ ಸ್ವಲ್ಪ ನಿಂತು ನಿಂತು ಮಾತಾಡ್ತಾ ಇದೆ ನನ್ನ ಹೈಟ್ ಲೆವೆಲ್ ಮಕ್ಕಳ ಜೊತೆ, I mean students ಜೊತೆ, ಕಂಟೆಸ್ಟೆಂಟ್ ಜೊತೆ ಮಾತಾಡ್ತಾ ಇದೆ. ಇವಾಗ ಹೈಟಲ್ಲಿ ಮಾತ್ರ, ಬಾಕಿ ಏನು ವಿಷಯ ಮಾತಾಡ್ತಿಲ್ಲ. ಸ್ವಲ್ಪ ಅದಕ್ಕಿಂತ ಕೆಳಗಿನ ಚಿಕ್ಕ ಪುಟಾಣಿ ಮಕ್ಕಳ ಜೊತೆ ಮಾತಾಡ್ತಾ ಇದ್ದೀನಿ. ಸೊ ಹಂಗಾಗಿ ಸ್ವಲ್ಪ ರಿಲೀಫ್ ಸಿಕ್ಕಂಗೂ ಆಗುತ್ತೆ, ಕುತ್ಕೊಳ್ಳಿಕ್ಕೆ ಟೈಮ್ ಸಿಕ್ಕಂಗೂ ಆಗುತ್ತೆ. ಹಾಯ್ ಬೇಬಿ, ಇರ್ನ ಪುದೇರು? ಸಾಕ್ಷಾ. ಈತ್ ಶೋಕ್ ಬಾರ್ಬಿ ಡಾಲ್ ತೋಜುವರು. ಏಟ್ನೇ ಕ್ಲಾಸ್ ಇರ? ಯೋಚನೆ ಮಲ್ತೊಂದುಲ್ಲಾರಾ ಸ್ಕೂಲ್ ಪೋಪುಜಾರಾ? ಕುಡೋರ ಕುಡೋರ ತೆಲಿಪ್ಲೆ ಕ್ಯಾಮರಾ ಕುಡೋರ ತೆಲಿಪ್ಲೆ ನೆನಂಚೂರು ನೆನಂಚೂರು. ಆಹಾ, ಒಂಚೂರು ನಾಚಿಕೆ ಪಡೊಂದುಲ್ಲೇರು. ಡ್ಯಾಗ್ ಖುಷಿ ಆವೊಂದುಂಡು? ಎಂಚ ಆವೊಂದುಂಡು? ಡ್ಯಾನ್ಸ್ ಮಲ್ಪೋರು ಶೋಕ್ ಡ್ಯಾನ್ಸ್ ಮಲ್ಪೋರಾ? ಹಾಂ, ಆಹಾ, ನಗು ಒಂದೇ ಆನ್ಸರ್. ಯಾಕಂತ ಹೇಳಿದ್ರೆ ಕ್ವಶನ್ಗೆ ಆನ್ಸರ್ ಮಾಡಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಇವರು, ಬಟ್ ಡ್ಯಾನ್ಸ್ನಲ್ಲಿ ಇವರ ಚಮತ್ಕಾರ ಏನಿದೆ ಅದನ್ನು ತೋರಿಸ್ತಾರೆ. ಓಕೆ ಸರ್, ನಮಸ್ಕಾರ. ಇರ ಪುದರ್? ಗಣೇಶ್ ಕುಮಾರ್. ಗಣೇಶ್ ಕುಮಾರ್. ಸೊ ಈತ ಸ್ಟೂಡೆಂಟ್ ನಕ್ಲಿಗೆ ಈರೇ ಕೊರಿಯೋಗ್ರಫಿ ಮಾಡ್ತಾರೆ. ಓಕೆ, ಒಲ್ಪರ್ದು ಬೈದಾರೆ ಸರ್? ಇಂಕುಲು ಎಡಪದವು, ಎಡಪದವು. ಎಡಪದವು, ಮಿಜಾರ್. ಮಿಜಾರ್ ಎಡಪದವು. ಓಕೆ ಸರ್, ನಿಕ್ಲ ಡ್ಯಾನ್ಸ್ the ಪುದರ್ ಡಿ ಸ್ಟಾರ್ಸ್ ಅಂದ್ ಎನ್ನ ಪ್ರಕಾರ ಎನ್ನದೆ? Dancing stars, short D stars. Wow, ಪುದರ್ಡೆ ಉಂಟು ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಅಂದ್ರೆ ಖಂಡಿತ ಆ ಸ್ಟಾರ್ಸ್ ವಾ ರೀತಿ ಮಿಂಚುವೆರು ತೂಕ. Sir, dancing stars ನಿಕ್ಲ ಪುದರ್ಡ್ ಉಂಟು, ನಮ್ಮ ಶೋತ ಪುದರ್ dare to dance. So ಎಂಚ ಫೀಲ್ ಆವೊಂದುಂಡು dare to dance? ಮಸ್ತ್ ಡೇರಿಂಗ್ ಬೋರ್ಡ್ ಆಲ್ಪುಂಡು. ಮಸ್ತ್ thanks ಪಂಡೊಂದುಲ್ಲೆ ನಮ್ಮ ಟಿವಿ ಬೊಕ್ಕ dare to dance. ದಯಪಂಡ ಎಂಕ್ ಜೋಕ್ಲೆಗ್ ಒಂಜಿ ಮಲ್ಲ ವೇದಿಕೆ ಕೊರೊಂದುಲ್ಲೇರು. ಇಂಚ ಇಂಚಿನ ವೇದಿಕೆ ಕೊರ್ನ ಎಂಕ್ಲೆಗ್ ಜೋಕ್ಲೆಗ್ ಒಂಜಿ ಎಡ್ಡೆ ವೇದಿಕೆ, ಎಂಕ್ಲೈನ್ ಎಡ್ಡೆ ಯೂಸ್ ಮಲ್ತೊಂದುವ. ಜೋಕ್ಲೆಗ್ all the best ಪಂಡೊಂದುಲ್ಲೆ. ಮಸ್ತ್ ನಮ್ಮ ಟಿವಿ ದಕ್ಲೆಗ್ thanks ಪಂಡೊಂದುಲ್ಲೆ. Thank you. Okay, so ಪುಟಾಣಿಲೆಗ್ ಏರೆಗಾಂಡ್ಲ ಪೋಟಿಗೆ ಆವೊಂದುಂಡ? ನರ್ವಸ್ ಆವೊಂದುಂಡ? ಏರೆಗ್ಲ ನರ್ವಸ್ ಆವೊಂದಿಜ್ಜಿ ಪಕ್ಕ ಇಂಚಿಡ್ಲ? ಹಾ, ಚೂರ್ಲ ಪೋಟಿಗೆ ಆಪುಜಿ ಡ್ಯಾನ್ಸ್ ಮಲ್ಪರೆ. ಮಲ್ಲ ಸ್ಟೇಜ್ ಇಪ್ಪುಂಡು, ಮಸ್ತ್ ಲೈಟಿಂಗ್ಸ್ ಇಪ್ಪುಂಡು, ಮ್ಯೂಸಿಕ್ ಜೋಡ್ ಇಪ್ಪುಂಡು. ಇಜ್ಜಿ? ಓಕೆ, ಸೊ ಪೋಡಿಗೆ ಭಯ ಪನ್ಪುನ ದಾಲ ಇಜ್ಜಿ ಪನ್ನೊಂದುಲ್ಲೆರ್. ಆಂಡ್ಲ ಜಸ್ಟ್ ವರಕ್ ಚೀರ್ ಅಪ್ ಮಲ್ಪುಗ. Hip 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 hip. Okay, are you ready to dance? Okay, all the best ನಿಕ್ಲೆಗ್. Get in. 5, 4, 3, 2, 1. Bang bang. Attention please, attention please. Motherfucker. Yeah, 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 yeah. Bust the rhyme now. MOP now. What you want now? What you want now? What you want now? What you want now? What you want? Want, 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 want. No, cut that fool. They wanna act stupid, gun butt that fool. Get 'em, get 'em, get 'em, hit 'em, hit 'em, hit 'em. Yeah, boom, yeah, boom, yeah, boom, yeah, boom, yeah. B-boys, time to battle. Yeah, I'm lead for the B. The top grand dogs with me. If you don't know, the top grand. If you don't know about me, yeah, I'm. If you don't know about me, yeah, I'm. Yeah. Autobots, transform. Dam targada Bheem targada dom targada nam targada targada ತಿತ್ತಿ targada ದೊಮ್ targada nam. ಬಂಗಾರಪೇಟೆಗೆ ನಾಡೋಪ್ಲೆ ಬಂಗಾರಿ, ಸುತ್ತೆಲ್ಲ ಹತ್ತೂರಲ್ಲಿ ನಾಡೋಪ್ಲೆ ಬಯ್ಯಾರಿ. ನಾ ಸೊಂಟ ಕುನ್ಸಿದ್ರೆ ಎಲ್ರೂ ಪ್ರಾಣ ಬಿಡ್ತಾರ್ರಿ. ಹೂ ಅಂದ್ರೆ ಗುಡಿಯ ಕಟ್ಸಿ ಪೂಜೆನ ಮಾಡ್ತಾರ್ರಿ. ಏ ಮುಲಾಮು ಹಚ್ಚದೆ ಸಲಾಮು ಹೊಟ್ಟು ನಿಯತ್ತ ಕಿರ್ತೀವಿ ನರಸಮ್ಮ. ಏ ಮಿನಂತು ಚೆಲ್ವಿ ಜೊತೆಲೆ ಇದ್ರೆ ಜಗತ್ತೆ ಗೆಲ್ತೀವಿ ನರಸಮ್ಮ. ನಾ ಚೆನ್ನ ಪಟ್ಟಣದ ಚೆಲುವಾಂಬಿಕೆ, ಯಾರಿಗೂ ಸಿಗದ ಕನಕಾಂಬಿಕೆ. ಒಳ್ಳೆ ಕಾಲದಿಂದ ಬಂದ ಕೋಮಲಾಂಬಿಕೆ, ಕೋಟಿಗೆ ಒಬ್ಬಳು ಶೀಲಾಂಬಿಕೆ. It's not the end yet. Picture अभी बाकी है मेरे दोस्त. Autobots, fall back. हो गया है तुझको तो प्यार सजना, लाख कर ले तू इनकार सजना। हो गया है तुझको तो प्यार सजना, लाख कर ले तू इनकार सजना। ನಮಸ್ಕಾರ. ನಮಸ್ಕಾರ. ಎಷ್ಟು ವರ್ಷದಿಂದ ಡಾನ್ಸ್ ಮಾಡ್ತಾ ಇದ್ದೀರಾ? 5 ಇಯರ್ಸ್. 5 ಇಯರ್ಸ್ ಇಂದ. ಹಾ. ಪರ್ಫಾರ್ಮೆನ್ಸ್ ತುಂಬಾ ಚೆನ್ನಾಗಿತ್ತು. Thank you sir. ನಿಮ್ಮ ಟೀಮಿದ ಹೆಸರೇನು? Dancing stars. ನೀವೇ actually super stars. Thank you sir. Hello, what is your name? Saksha. Saksha. So ಈರ್ ಬೇತೆ ಬೇತೆ ಸ್ಟೇಜ್ ಮನಿ ಏಪನಲ್ಲ ಡಾನ್ಸ್ ಮಾಡ್ತಾರೆ ಝೀ ಕನ್ನಡ ಆಡತ್ತೆ. Okay, very good. So you danced really well, ತುಂಬ ಚೆನ್ನಾಗಿ ಮಾಡಿದ್ದೀರಿ. You need to continue this, okay? Okay, so and you are very beautiful. ಏನಾದರೂ ಪ್ಲ್ಯಾನ್ ಇದೆಯಾ ಪಿಕ್ಚರಲ್ಲಿ ಹೋಗಲಿಕ್ಕೆ? ಆ್ಯಕ್ಟಿಂಗ್ ಮಾಡಲಿಕ್ಕೆ ಬೇಕಾ? Okay, so all of you all were very nice, ತುಂಬ ಚೆನ್ನಾಗಿ ಮಾಡಿದ್ದೀರಾ. The energy amazing, confidence was good. The way you all covered the stage also was very nice. All the best. Okay, performance ಮಲ್ತದ ಬೊಕ್ಕಲ್ಲ ಈತು ಪೊರ್ಲುದ energy ನಿಕ್ಲೆಡ ಒರಿದುಂಡು. So ಎಂಚಾಂಡ್ performance ಎಂಚೋ ಮಲ್ತರ್? ವಾರೆ ವಾ, ಕ್ಯಾ ಎನರ್ಜಿ ಬಾಬು. ಏರ್ ಡ್ಯಾನ್ಸ್ ಮಲ್ತಾರೆ ಎಂಚಾಂಡ್? ಸೂಪರ್ ಬಾಂಡಾ. ಓ ತುಲೆ ಡ್ಯಾನ್ಸ್ ಮಲ್ತಿ ಬೊಕ್ಕ ಎನರ್ಜಿ ಜಾಸ್ತಿ ಆವೊಂದುಂಡು. ಎನಿವೇಸ್, ಜಡ್ಜಸ್ ಏನ ಕಮೆಂಟ್ ಕೊರಿಯರು? ಸೂಪರ್ ಆತನ್ ಮಾತ್ರ ಬಂದೇರ ಬೊಕ್ಕದಾಲ ಬಂದೇರ? ಕಂಟಿನ್ಯೂ ಮಲ್ಪ್ಲೇನ್ ಪಂಡ ಸ್ಟೇಜ್ ಬುಡ್ದು ಪೋಚಿ ನಿಕುಲ್ ಸ್ಟೇಜ್ ಇಡೆ ನಲ್ತೊಂದು ಇಪ್ಪುಲೇಂದ ಬೊಕ್ಕ ಬಾಕಿ ಕಂಟೆಸ್ಟೆಂಟ್ ನಕ್ಲೆ ನೆಂಚ ನಲಿಪ ಅವನ್ಗೆ ಗೊತ್ತಿಜೆ. ಎನಿವೇಸ್, ಅಂತೂ ಜಡ್ಜಸ್ ಸೂಪರ್ ಆಯ್ನ ಕಮೆಂಟ್ ಕೊರಿಯರ್. ಖುಷಿಯಾ ನಿಕುಲು? ಸಿಕ್ಕಾಪಟ್ಟೆ. Okay, all the best ನಿಕ್ಲೆ. ಕೈಗೊಲ್ಲೆ. Yes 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 yes, all the best. Hope for the best. Next ರೌಂಡ್ಗೆ select out, ಓಕೆನಾ? Okay, bye, take care. A for annam, okay. B for bandam, okay. C for chandam, okay. Okay, okay. ನಮ್ಗೆಲ್ಲರೂ ಕಾಂಪಿಟೇಟ್ ಕೊಡ್ರಿ, ನಾವು complete ಮಾಡ್ತೀವಿ. ಈಗ auditions, if you all are doing this, we can imagine you people for the finals. ನನ್ನ ಗಡಗಡದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ. ಗೋಪಿಕಾ ಸ್ತ್ರೀಯರ್ ನಕ್ಲು ಎಂಚೊಲ್ಲೇರು? ಹಾ, ಹುಷಾರ್ಲೇರು. ಓಲುಲ್ಲೇರು? ಅಕ್ಲು ಬೃಂದಾವನ. ಬೃಂದಾವನ ಉಲ್ಲೇರು. ವಾವ್, ಯಾನು ಪೋದು ಬರಡ ಬೃಂದಾವನಗ. ಒರ್ಚಿ ಎನ್ನವು. Technically you are very good. Thank you. Energy absolutely good. ಅಲ್ಲಿಯ ನೋಡಿ ಕಲಿಯ ಹೆದರಲಿ. Maestro Productions presents in association with Namma TV, Hems Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, Toppipo.com, co-sponsored by Maestro Interior, Ace Promoters and Developers, Merger Soda, Aruna Masala, Mkar.com, Sun Premium Refined Sunflower Oil, associate sponsor Replica Hair Replacement Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Physio Mall, Costume Partner Off Limits, Web Partner NewsKarnataka.com.